ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ತಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನು ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಒಂದು ನಾಟಕ ಬಲೆ ಬುಲಿಪಾಲೆ. ನಮ್ಮ ಟಿವಿದ ಈ ಒಂಜಿ ಹೊಸ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೂ ಬಲ ಕೊರ್ತಿನಕಲು ಕ್ಯಾಲ್ಸಿ bright tooth paste and tooth brushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಕಾರ್ಯಕ್ರಮಡು ಮಸ್ತ್ ಅನುಭವ ಉಪ್ಪುನಂಚಿನ ತುಳು ರಂಗಭೂಮಿ ಅಂಚನೆ ತುಳು ಚಲನಚಿತ್ರ ರಂಗಗೂ ಅಪಾರವಾಯಿನಂಚಿನ ಕೊಡುಗೆಯನ್ನು ಕೊರ್ನಂಚಿನ ರಡ್ಡು ಜನ ಸಾಧಕರು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಬೈದೇರು. ಅಕ್ಲಿಗೆ ಇರುವೆರೆಲ್ಲ ಎಂಕಲು ಮೋಕಿಡ ಎದುಕೊನೊಂದಿಲ್ಲ. ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ನಿಕ್ಲೆ ಇರುವೆರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ, ಸುಸ್ವಾಗತ. ಬಲೆ ಇತ್ತೆ ತೂಕ ಈ ರಂಗವೇದಿಕೆದ ಮಿತ್ತು ಪ್ರದರ್ಶನ ಮಲ್ಪನಂಚಿನ ತಂಡದ ಪರ್ಫಾರ್ಮೆನ್ಸ್ ಬರಂದುಪ್ಪನಂಚಿನ ತಂಡ ಮೋಕ್ಯದ ಕಲಾವಿದರು. ಬಾಲೆ ಎಕ್ಕಡೆ ನಿಂಚ ಗುಪ್ಪೆ ಪಾಡೊಂದುಂಡು. ಒಂಜಿ ಗಲ್ಬಿಗೆ ತೂಯರ ಲಾಪುಜಿ ಮೇರೆ. ಓ ದೇವರೇ, ಚೆಂಬುದು ನೀರು ತಿತ್ತು ಪಾಡ್ಯಾರ ಮಗ. ಅಂಗಿ ಪುರ ಚಾಂಡಿ ಮಲ್ತಾರ. ನೇ ಒಂಜಿ ಕುಂಟು ಬತ್ತಂಬಲೆ. ಆತ ಅವಸ್ಥೆ ದಾದಾಣ್ ಮಗ. ದಾದೇನು ಮಗ ಅಲ್ಲ ಬಾಜನ ಮಗ. ನಾ, ನಾ. ಓ ತುಕೆ ಇರೊಂಜಿ ದಾದೆ ಬಾಲೆ ಲೆತ್ತೊಂದು ಕೆಬಿಗೇನು ಜೀರೆ. ಅದೇ. ಹಾ, ಕೆಬಿಗೇನು ಜಾರಲ್ಲ. ಅತ್ತದೆ, ನಿನ್ನತ್ತೆ ಅಮ್ಮ ಬಂದು ಎತ್ತೀನಿ ಏನಲ್ಲಿ ಎತ್ತೀನಿ ಅತ್ತತ್ತ. ಇರೊಂಜಿ ದಾದೆ ಐಕ ಅಮ್ಮ ಅಂದ್ ಪಂದ್ ದಾದ ಪೊಪ್ಪ ಪಂಡ ದಾದಂದ್ ಗೊತ್ತುಂಡ. ಆ ಶಕ್ತಿಯ ದೇವಿರ ಆ ಬಾಲೆ ಕೊಡ್ತು ಜೇರ್. ಈ ಜೀವಕ್ಕೂ ಬಡವನು ಪುಟ್ನ ಬೇತೆ ವಾ ಬೆನಲಾರ್ ಕೊಡ್ತು ಜೇರಿಯೇ. ಆ ಬುಡಿಯ ಏನನ್ನು ಪೊಪ್ಪ ಬಂದು ಎತ್ತೀಜಿ ಬಂದು ಎಂಗದಾಲ ಬೇಜರಿಚ್ಚಿ ಯಾನಂಜಿ ಕುಸಾಲ್ ಮಲ್ತಿನತ್ತೆ. ಗಾಯತ್ರಿ, ನಂಕ್ ನಂಕ್ ಬಂಡದ ಉಪ್ಪು ಈ ಬಾಲೆ ಮಾತ್ರತ್ತೆ ಆ? ಅದೇ ಆ ದೇವಿರಿಗೆ ದಾಯ್ಗ್ ನಮ್ಮ ಮಿತ್ರ ಈತ್ಲ ಕೋಪ ಬಲ್ಲೆ. ಕೋಪತ್ತಿಯ ಪ್ರೀತಿ. ದೇವರಿಗೆ ಏನು ಮಿತಿ ಮಸ್ತ್ ಪ್ರೀತಿ ಪುಂಡ. ಅಕ್ಲಿಗೆ ಬಂಗ ಕೊರ್ಪಿನಿ ದಾಯಪನಿಗೆ ಅಕ್ಲ ಅಪಗಪಗ ದೇವರನ್ನ ಇನ್ನೊಂದು ಪೆರುಬಂಡದು. ನಂಕ್ ದೇವರು ಈ ಬಾಲಿನ ದಾಯ ಕೊಡ್ತೇನೆ ಗೊತ್ತುನಾ. ನಮ್ಮ ಮಿತಿ ಪ್ರೀತಿ ಇಡಿಯ ನಮ್ಮ ಪೊರ್ಲುಡು ತಾಂಕೋ ಬಂಡದು ನಂಬಿಕೆಡು. ಈ ಪನ್ಪ ನಂకే ಬಂಗ ಬಂಡದು ಅತ್ತದೆ. ನಮ್ಮರ್ದು ಮಸ್ತ್ ಬಂಗದ ಕುಳ್ಳೇರು. ಅಕ್ಲ ಬಂಗದ ಎದುರು ನಮ್ಮ ಬಂಗದ ಆಲತ್ತು ಹಾ. ಅವಂದು ಈರ್ದನೆ ಬೇಲೆ ಬೋತ್ಸರು. ಕಾಂಡಗಡ ಸುರು ಮಲ್ತಾರ ಕಿರಿಕಿರಿ. ಅಂಚ ಅತ್ತಿಯೇ, ಎನ್ನ ಕೈಟಿತ್ತಿನ ಕಾಸು ಮಾತ ಬಾಕಿ ಇದ್ನಕ್ಲೆ ಕೊಡ್ತು ಕೊಡ್ತೆ ಖಾಲಿ ಆತನು. ದೆ, ಎಲ್ಲ ನುಪ್ಪುಗಾರಿ ಇಚ್ಚಿ ಹೇಳು ಕಾಸು ಇಚ್ಚಿ. ಒಲ್ಲ ಬೇಲೆಜ್ಜಿದೆ. ರಮೇಶ್ ಕಾಂಡಗಡ ಫೋನ್ ಮಲ್ತಿ ಇನಿ ಬೇಲೆಗೆ ಬರೋ ಚೆಲ್ಲೆ ಬಲ್ಲೆ ಬಂಡದು. ಹಾ, ಮಾತ ಸಮಾಪುಣ್ಯ. ದಾದ ಸಮಾಪುಡೆ ಎಂಕ್ ಒಂಜಿಲ ಅರ್ಥ ಆಪುಜಿ. ಬಾರಿ ನೊಂಚಿಡ್ ತೂಲೆ, ಯಾನ್ ನುಪ್ಪುಗಾರಿ ಪಾಡ್ ಬರ್ಪೆ. ಆಂಡ್ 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 ನ. ಓ ಓ, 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 ಅಲ್ಲ ನಾನು ಅಂಚ ಮಾತು ಗೋಪಾಲ. ಮಾತಾಡಲ್ಲಿ. ಗೋಪಾಲ. ಓ ಕೃಷ್ಣಣ್ಣೆ, ಬಲೆ ಬಲೆ. ಮದ್ಮೆದ ಮೇಲೆ ಭಾರಿ ಗೌಜಿ ರಾവുಂದು ನಂದತಿ. ದಾದ ಗೌಜಿಂದ ಗೊತ್ತಾ ಪೂಜಾ, ಒಟ್ಟಾರೆ ಮಂಡೆಗನೆ ಬಲಿ ಪೂಜಿ. ಅವು ಅಂಚನೆ ಕೃಷ್ಣಣ್ಣ, ಒಂಜಿ ಲೇಸ್ ದಪ್ಪುನಾಗ ಮಂಡೆ വെച്ച് ಉಪ್ಪುನನೆ. ಅವಂದು ಗಾಯತ್ರಿ ಜಲ. ಉಲ್ಲ ಉಲ್ಲ ಉಲ್ಲ. ಗಾಯತ್ರಿ, ಗಾಯತ್ರಿ, ನಾ ಕೃಷ್ಣಣ್ಣ ಬೈದೇರಿ, ಒಂಚೂರು ಬಾಜಲ್ ಬತ್ತಂಬಲ್ಲ. ಏ ಬಾಜೆಲ್ದಲ್ಲ ಬುಡ್ಚಿಯ, ಅಲ್ಪ ಮಾತ ಪರ್ದು ಬಂಜಿ ನಿಲಿಕ. ಅಲ್ಲ ಅಲ್ಲ ಅಲ್ಲ, ಅಂಚ ಓ ಮಾತು. ಕೃಷ್ಣಪ್ಪಣ್ಣ, ಮದ್ಮಿಗೆ ಪನೀರ್ ಬತ್ತರಡು. ಆ. ಬೊಕ್ಕ ದಾನೆ ಮಾತ ಆಂಡ ಸುಧಾರಿಕೆ ಮತ್ತಂದು ಸೀರೆ ಬಂಗಾರ ಮತ. ಹಾ, ಸೀರೆ ಪುರ ಆತಂಡಿ ಅವು. ಬಂಗಾರ ಗಾನ ಒಂಚೂರು ಕಾಸು ಕೈಟ್ ಕಮ್ಮಿ ಆಂಡ್. ಅವಂದು ಎಂಗೊಂಜಿ ಫಂಡದ ಕಾಸು ಬೋಡಿತ್ತನತ್ತ. ಆ, ಕೃಷ್ಣಪ್ಪಣ್ಣ, ಯಾನಿಡ ಮುರಣೆ ಪಂತಜ ಏನ ಕೈಟಿತ್ತ ದಾಲ ಕಾಸು ಇಜ್ಜಿಯೇ. ಅತ್ಯ ಅಂಚ ಬನ್ನ ಇಂಚ ಈ ಯಾನು ಈ ಫಂಡ್ಗೆ ಸೇರ್ತೀನಿ ಎನ್ನ ಮಗಲ್ನ ಮದಿಮೆದ ಖರ್ಚಿಗೆಂದು ಇತ್ತೆ. ಕೃಷ್ಣಣ್ಣ, ಇಂದಿ ಆಲ್ ಪಾಪ ದಾದ ಅನ್ಪುನಿ. ಒಂಜಿ ನಾಲೈದು ಜನ ಕುದಿದೆತ್ತದ ಬಾಕಿದ ಕಾಸಿನ ಕಟ್ಟದನೆ ಇಜ್ಜಿ. ಐಟ್ ಆಲ್ ಸೋತು ಪೋಯಲತ್ತ. ಅತ್ತೆ, ಯಾಂದಲ ಲೇಟ್ ಕಟ್ಟಿದೇನಾ. ಯಾನ್ ಸರಿ ಕಟ್ಟದೇತ ಗಾಯತ್ರಿ, ಎಂಕ್ ಕಾಸು ಸರಿ ಕೊರೋಡತ ಈ ಈರು ಸರಿ ಕಟ್ಟದಾರು, ನನ್ನ ಇರೇಗ್ಲ ಜಲಜಕ್ಕಾಗ್ಲ ಮಾತ್ರ ಕಾಸು ಕೊರಿಯರ್ ಬಾಕಿ ಪುನು. ಕೃಷ್ಣಪ್ಪಣ್ಣ, ಆಯ್ನಾತ ಬೇಗ ಕೊರ್ಪೆ ಒಂತೆ ಅಡ್ಜಸ್ಟ್ ಮಲ್ತೊನ್ಲೆ ಕೃಷ್ಣಪ್ಪಣ್ಣ. ಎಂಕ್ ನಿಕ್ಲ ಬಂಗ ಅರ್ಥ ಆಪುಂಡ್ಯಾ? ಅಂಚ ಬಂದು ಎನ್ನ ಬಂಗಲ್ನ ನಿಕ್ಲ ಅರ್ಥ ಮಲ್ತು ನೋಡತ. ಎಂಕಿನಿ ಕಾಸು ಬೋಡೆಯಾ? ಕಾಸು ಬೋಡು, ಆ ಕಾಸು ಬೋಡಿಯಾ? ಯೋಗೀಶ್ ಕೊಂಜಿ ಫೋನ್ ಮಲ್ತು ತುಲೆ. ಏ ಸರ್ತಿ ಫೋನ್ ಮಲ್ಪುನಿಯ? ಆ ಫೋನ್ ದೆಪ್ಪು ನಿಜ ಅಂದ ಮಲ್ಪುನಿಯ. ನಿಕ್ಲ ಕೈ ಮುಗಿದಿನ ಅಟ್ಟೆ, ಎನ್ನ ಮಗನ ಮದಿಮೆದ ಪ್ರಶ್ನೆ ಮಗ, ಕಾಸು ಎಂಚಾಲ ಮಲ್ತು ಕೊರ್ಲೆ. ಕೃಷ್ಣನ ಈರ್ ದಾದೆ ಎಂಗ್ಲು ಕಾಸು ಇತ್ರ ಕೊರ್ಪು ಜನ, ಈರ್ ದಾದೆ ಇಂಚ ಪಾತ್ರ ನುಲ್ಲಾರು. ಏನನ್ನ ಕೈಟಿದ್ದ ಲೆಚ್ಚಿ ಕೃಷ್ಣಪ್ಪಣ್ಣ. ಅತ ಗಾಯತ್ರಿ, ನಿಂಡ ಅದಲ್ಲ ಬಂಗಾರ ಮೀನ್ ಇತ್ತಿನ ಅಡೌದಿಯೋಲ್ಯಾ? ಆ ಕರಿಮಣಿ ಒಂಜಿ ಪುಟ್ನ ಬೆತೆ ಮಾತ ಸಂತೆದವು ಕೃಷ್ಣಪ್ಪಣ್ಣ. ದು ಯಾನಂಜಿ ಪೊನ್ನು ಬಾಲೆದ ಅಮ್ಮೆ ಅದು ಇಂಚ ಕೇನೆರ ಬಲ್ಲಿ ಅವು ತಪ್ಪುಂದು ಗೊತ್ತುಂಡು, ಅಂಡ ಇಂಕ ಕೇನಂದೆ ಬೇತೆ ಸಾದಿಜ್ಜಿಯಾ? ದು ಗಾಯತ್ರಿ, ಕರಿಮಣಿ ಕೊರೊಲಿಯಾ ಪಂಡ ಎನ್ನ ಮಗಲಿಗೆ ಕರಿಮಣಿ ದೆಪ್ಪೆರೆ ಈ ಎಂಡ ಕಾಸಿಜ್ಜಿ ಅದಾ? ಗಾಯತ್ರಿ, ನಮ್ಮ ಮಗಲಿಗ ಕೆಕ್ಕಲ್ಗ ಕರಿಮಣಿ ಬೂರೋಡಾಂಡ ಈ ಕರಿಮಣಿ ದೆತ್ತು ಕೊರೋಡೆಯಾ? ಕೊರಿಯ ಕೊರು, ನಿನ್ನ ಕಣ್ಣನ ಜೀವಡು ಗಟ್ಟಿಡುಲ್ಲೆ. ಆ ತುಂಡು ಬಂಗಾಡು ದಾದಾರುಂಡಿಯಾ? ಪಾಪಾರು ಬಂಗಡುಲ್ಲೇರತ್ತ ಮಗಲ್ಲ ಮದ್ಮೆ ಅತ್ತ. ಕೊರು ಕೊರು ಕೊರು. ಅಪ್ಪ, ಏನನ್ನ ಮಾಪ್ ಮಲ್ಪು ಪಂಡ, ಹಿಂಗೆ ಬೇತೆ ಸಾದಿಜ್ಜಾತ. ಗೋಪಾಲ, ಯಾನ್ ಬರೋಡಾ? ಮದಿ ಮೇಲೆ ಕಾಕಜಿ ಬಾಕಿಯ ಮೂಲೆ. ಆ ದು ಗೋಪಾಲ, ಮದಿಮೆಗೆ ಗೊಂಜಿ ಬರೋಡು. ದು ಮೇಂದಿಲಂಡು ಶುಕ್ರವಾರ ಬಲೆ ಅಂದ. ಬೇಜಾರಂಡಿ. ಇಜ್ಜಿಯಾ, ಎಂಕ್ ಎಂಕ್ ಎನ್ನಡನೆ ಬೇಜಾರು ಗಾಯತ್ರಿ. ಈ ಏನನ್ನ ನಂಬುದು ಬತ್ತಿನ ಅಲ್ಲಿಯ ನಿನ್ನೆಲ್ಲ ಬಾಲೆಲ್ಲ ಪರ್ಲುಡು ತಾಂಕೆರ ಆಯ್ಚಿ ಪಂಪಿನ ಒಂಜಿ ಬೇಜಾರು ಮಾತ್ರ ಎಂಕ್ ಪುನು ದಾದ. ಹಲೋ, ಏರು? ಹಲೋ, ಯಾನಿಯ ಜಲಜ ಗಾಯತ್ರಿ ಓಲಲ್ಲು? ಉಲ್ಲಲ್ಲ ಉಲ್ಲಲ್ಲ, ಜಲಜ ಜಲಜಕ್ಕ. ಪಲ್ಲಕ್ಕ. ದದೆ ಎನ್ನ ಪಂಡದ ಕಾಸು ಉಂಡು ನಿಕ್, ಎನ್ನ ಪಂಡದ ಕಾಸು ತಿಂದದ್ದು ಬದುಕು ನೆಡ್ದು ಓಲ್ಲ ಪೋದು ಸಯ್ಯರ ಪೂಜಾ. ಯಾನ್ ಇನ್ನ ಇಲ್ಲಡೆ ಬರೋಂದುಲ್ಲೆ, ಎಂಕ್ ಕಾಸು ಕೊರು ಆತ. ಏತ್ ಸರ್ತಿ ಪಂಡ್ಯಾನ ಈ ವೈಭಟ್ಪುರ ನಂಗೆ ಕಾವೊಂದು ಬಂಡದು ಇತ್ತ ಗೊತ್ತಾಣ ನಿಕ್? ಪಂಡಿಡ್ದಾಲ ಒಂತೆ ಕಾಸು ಅವು ಪಂಡದು ಇಂಚಪುರ ಮಲ್ಪರೆ ಪೋಯೆ. ಕಾಸು ಕಾಸ್ತ ಆಸೆ ಓಡಮುಟ್ಟು ಎತ್ತಾಂಡಿತ್ತ ಕೊರ್ದು ಕೊರ್ದು ಮಾತ ಮುಗಿಂಡಿಯ. ನಾನು ಉಪ್ಪುನ ಈ ಜೀವ ಮಾತ್ರ ಇಂದೇನಂಜು ಕೊರಂಡ ಅಡಿಗೆ ಮಾತ ಮುಗಿಂಡ ಅಡಿಗೆ. They, ಇನ್ನ ಚಿಕ್ಕಪ್ಪನ ಮಗಟದಲ ವಹಿವಟಾವಂದ. ಏ ರಗುಟ್ಟನ they, ಕಾಸಿತ್ತನ ಮಾತ್ರ ಸಂಬಂಧ ಒರಿ ಸೋತೆ ಪಂಡಂಡ ఆయన ಮುಟ್ಟ ಏರ್ಲ ಬರ್ಪುಜೇರು. ಆ ಜೀವಡು ಸೈತ್ಯನ ಪಂಡದು ಏರ್ಲ ತಿರುಗು ತೂಪುಜೇರಿಯ ಮಾತೆಗ್ಲ ಕಾಸು ಬೋಡು. ಜಲ್ಜಕ್ಕ ಬತ್ತನ ದಾದ ಮಲ್ಪುನಿಯೇ. ಮಾತ ಕೊರ್ದು ಕೊರ್ದು ಮುಗಿಂಡು. ನಾನು ಒರಿದುಪ್ಪಿನ ಪಂಡ ಈ ಜೀವ ಮಾತ್ರ ಉಂದೇನ್ಲ ಕೊರಂಡ ಅಡಿಗೆ ಮಾತ ಮುಗಿಂಡಿಯ. ಬಡಾಪುಣ ಮಗ ಉಂತು ಬತ್ತೆ. ಎಂಚಿನ ಕಟುಕಿದಿನ ಬಂಜಿಡು ಪುಟ್ಟೆ ಮಗೈ ನಾನೊಂಜಿ ಜನ್ಮ ಅಂದಿತ್ತಂಡ ಏನು ನನ್ನಲ್ಲ ಮಲ್ಲಕ್ಲಿಲ್ಲ ಪುಟ್ಟದ ಬಲ್ಲವಾ ಎನ್ನಂಚಿನ ಪಾಪಿನಿಲ್ಲ ಪುಟ್ಟೊಚ್ಚಿ ಮಗ. ವಾ ಕೈಟ್ ನಿಕ್ ಸುರೂತ ನುಪ್ಪು ಕೊರಿಯನ ಅವೇ ಕೈಟ್ ನಿಕ್ ಅಕೀರ್ದ ನುಪ್ಪು ಕೊರ್ಪಿಲ್ಲ ಕಾಂಡ್. ಯಾವ ಮಗ ಯಾವ ನನ್ನ ಎಂಕಲ ಒಬ್ಬಗ್ಲ ಬಡತ್ತೆ ಯಾವ ಈರ್ ಇರಗ್ ಯಾವ ಮಗ ಅವೇ ಇರಗ್ ಯಾವ ಈರ್ ನನ್ನ ಜಪ್ಲೆ ಮಗ ಈ ಜಪ್ಲೆ ಜಪ್ಲೆ ದಾಲಾಪುಜಿ ಜಪ್ಲೆ ಮಗ ಜಪ್ಲೆ ಹಾ ಜಪ್ಲೆ ಜಪ್ಲೆ ಮಗ. ಜಲಜಾ ನದೆ ನದೆ ದಾ ದಾ ಇದಾಯ ಮರಣದಿಲ್ಲ ಕುಳ್ಳೆ ಕುಳ್ಳುದು ನೀ ದಾ ಲಕ್ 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 ನದೆ ಲಕ್ ಕಾಸು ಕೆನದು ಬತ್ತೇರೆ ಆ ದಾದಾಂಡು ದಾ ಯಾ ಮುಲ್ತು ಸೀದ ಪೋಯಿನಿ ಯೋಗೇಶನ್ ಲಗಿಯ ಅವಳು ಪೋದು ಯೋಗೇಶನ್ ಕೇಂಡೆ ಆಯ್ ಒಂಜಿ ರಡ್ಡು ವಾರಾಂಡಿಗೆ ಇಲ್ಲ ಬರಂದೆ ಬಕ ಆಯನ ಪೊಪ್ಪ ತಿಕ್ಕೇರಿಯ ಪ್ರಾಯದರ ಪಾಪ ಆಯನ ಪಂಡ ವಿಷಯ ಮಾತ ಪಂಡೆ ಅನ್ನು ಆರು ಆರು ಆರ್ನ ಪಂಕ್ಷನ್ ಕಾಸು ಮಾತಿತ್ತನತ ఆయన ಒಟ್ಟು ಮಲ್ತು 85 ಸಾವಿರ ಕೊರಿಯರಿಯ ನನ್ನ ಮಂಡೇಶನ್ ಪೊಡ್ದಿಚ್ಚಿ ನದೆ ಇದಾ ಬುಲಿಪುನು ದಾದಾಂಡಿಯಾ ದಾದಾಂಡಿಯಾ ಮಲೆ ದಾದಾಂಡಿಯಾ ಪಾದ ದಾದಾಂಡಿಯಾ ಮಲೆ ಕುಸುಮಗ ನೇ ನೇ ಮಾಲಗಿ ದಾದಾಂಡಿಯಾ ಮಾಲಗಿ ದಾದಾಂಡಿಯಾ ಈರ್ ಪಲ್ಲಕನೆ ನಮ್ಮ ಮೂಜಿ ಜನರ ಸೈಕ ಪಟ್ಟದ ಉನ್ಪಿನ ನುಪ್ಪುಗೆ ಉದಲ್ದ ಮರ್ದು ಮರ್ದು ಬಾಲಿ ಉನ್ಪಯೇ. ದೇವ್ರೆ ಇವರಿಗೆ ಯಾಪಲ್ ನಟ್ಟೊಂದಿದ್ದಾನೆ ಈಗ ನೆಮ್ಮದಿ ಚಪ್ಪಲಾಗ ಮಲ್ಪಲ ಬಂದದ್ದು ಇಲ್ಲ ಪಾತ್ರ ಕೇಳಾರತ್ತೆ ಈ ದಿನ ನೆಮ್ಮದಿ ಚಪ್ಪಲಾಗ ಬರ್ತಾ ಇರ್ತದೆ. ಗಾತ್ರಿ ಎಕ್ಕಡ ಮುಟ್ಟು ನಿಕ್ಲಿ ಕಾಸು ಮೋಡಿತ್ತಿಂಡಿಯಾ ಅಡಿತ ಕಾಸುಂಡು ಬದುಕಿರಿ. Gayatri ಬದುಕರೆ ಆಸ್ತಾ ಪುಣ್ಯ. ಬುಲ್ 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 ನಾನು ನಾನು ಮಂತ ಬರ್ತು ಪುನತ ಕುಸಿದು ಪುಡು ಕುಸಿದು ಪುಡು. ಉಂದುಕಾಲಿ ನಾಟಕ ಅವೇತೋ ಜನಕಲ್ನ ಜೀವನ ನಡತಿನ ಸತ್ಯ ಘಟನೆ ನರಮಾನಿನ ಒಂಜಿ ಆಸೆ ಅಂಚನೆ ಅಮಸರದ ನಿರ್ಧಾರ ಅಕಲಿನ ಒಡೆಮುಟ್ಟೆ ಎತ್ತ ಉಂಟು ಅತ್ತೆ. ಮೋಕ್ಯದ ಕಲಾವಿದರ ಕುಡ್ಲ ಒಂಜಿ ಅದ್ಭುತ ಪರ್ಫಾರ್ಮೆನ್ಸ್ ಈ ವೇದಿಕೆದ ಬೆತ್ತು ಕೊರಿಯರು ಅಕ್ಲೆಗ್ ಅಭಿನಂದನೇನು ಸಂದಾಯ ಮಲ್ತೊಂದು ಅಕಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾತ್ರ ಪಂಡ ಬಂದು ರಡ್ಡು ಜನ ತೀರ್ಪುಗಾರರನ್ನ ಕಳ್ಳಕ್ಕೆ ಏನೊಂದಲೇ ಸುರುಕಾದು ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್. ನಮಸ್ಕಾರ ಮಾತಾಡಗ್ಲ ಒಂದು ಎಡ್ಡೆ ಸಂದೇಶ ಇತ್ತು ನಾ ಸ್ಕ್ರಿಪ್ಟ್ ಕೊರಿಯರ್. ಆತ್ಮಹತ್ಯೆ ಪೂರ ಸಮಸ್ಯೆಗೆ ಪರಿಹಾರತ್ತೆ, ಸಮಸ್ಯೆಗೆ ಪರಿಹಾರ ತಿಕ್ಕನಾಗ ದುಡುಕುಲು ನಿರ್ಧಾರ ತೊಂದರೆ ಬಲ್ಲಿ ಪನ್ಪನ ಒಂಜಿ ಸಂದೇಶ ಇತ್ತಿನ. ಬಟ್ ಅಮ್ಮನ ಪಾತ್ರ ಮಲ್ದಿನಾರು ಮಸ್ತ್ ಅಭಿನಯಕ್ಕೆ ಅವಕಾಶ ಇತ್ತಂದ್ರೆ ಲಾಯ್ಕ್ ಮಲ್ದಾರ, ಶೋಕ್ ಮಲ್ದಾರ. ಪ್ರಸಾದ್ ಪೂರ ಪೂರ ಪಾತ್ರ ಅಲ್ಲ, ಬಪ್ಪನ ಪಾತ್ರ ಮಲ್ದಿನಾರಲ್ಲ ಎಡ್ಡೆ ಐತನ ಸಂದೇಶ ಎಡ್ಡೆ ಐತನ, ಅಭಿನಯ ಎಡ್ಡೆ ಐತನ. Okay, good luck. ಸೊಲ್ಮೇಲೆ ವಿಜಯಣ್ಣ. ಈತ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಅವರನ್ನ ಅಭಿಪ್ರಾಯ ಪನ್ಪೇರು. ಮೋಕೆದ ಕಲಾವಿದರಿಗೆ ಮೋಕೆದ ನಮಸ್ಕಾರ. ಕೇವಲ ಮುಜಿ ನಾಲು ಆರ್ಟಿಸ್ಟಡ್ ಈತ್ ಮಲ್ಲ ಸ್ಕ್ರಿಪ್ಟ್ ಮಲ್ದಾರ್, ಐಕ್ ಅಭಿನಂದನೆಲು. ವಿಶೇಷವಾದ ಆತ್ಮಹತ್ಯೆ ಒಂಜಿ ಆತುರದ ನಿರ್ಧಾರ ಮಲ್ಪೆರೆ ಬಲ್ಲಿ, ಪೇಷನ್ಸ್ಗೆ ತನೋಡು ತಾಳ್ಮೆದೆ ತನೋಡು ಪನ್ಪಿನ ಒಂಜಿ ಸಂದೇಶ ಕೊಡ್ತಾರೆ. ಅಭಿನಯ ಮಾತಾಡಲ್ಲ ಆತನ, ಎಕ್ಸ್ಪೆಷಲಿ ವಿಜಯರ ಪಲ್ಲೆಕನೆ ಅಪ್ಪೆ ಅರ್ನ ಟೈಮಿಂಗ್ ಭಾರಿ ಸೂಕ್ತವಾದಿತ್ತನು, ಸಮಯೋಚಿತವಾದಿತ್ತನು, ಲಾಯ್ಕ್ ಮಲ್ತೇರು. ಐಕ್ ಪೂರಕವಾದ ನಿಖಲ್ನ ಕಣ್ಣನಿ ಬಡಿದಿನ ಆ ಕಾಂಬಿನೇಷನ್ ಉಂಡತೆ ಒರಿಜಿನಲ್ ಇತ್ತು, ಎಂಕ್ಲೆ ತೂನಗ ಒರಿಜಿನಲ್ ತೋಜು ಅಂತ ಲಾಯ್ಕ್ ಮಲ್ದೇರು. ಹುಡುಗಿ ನಾನ್ ಸ್ಟಾಪ್ ಒಂಜಿ ಬುದ್ಧಿಮಾಂದ್ಯನು ಕಂಟಿನ್ಯೂಟಿ ತೋಜ್ಪಾವನು ಆತ ಸುಲಭತ್ತು ಐನು ಭಾರಿ ಶೋಕು ನಿರ್ವಹಣೆ ಮಲ್ದೇರು. ಟೋಟಲಿ ಸ್ಕ್ರಿಪ್ಟ್ ಕುಡಲ ಏತ್ ಪವರ್ಫುಲ್ ಬರ್ಪುಂಡ, ನಂಗೆ ಕಂಟೆಂಟ್ ಮುಖ್ಯ ಅತ್ತು. ಅವಳು ಅಭಿನಯದ ಒಟ್ಟುಗು ಏತ್ ಪವರ್ಫುಲ್ ಬರ್ಪುಂಡ, ಅವಳು ನೆನಪುಡು ಮನಸ್ಸುಡು ಒರಿಯುಂಡು ಒಂದು ಒರಿಯುಜಿಂದತ್ತು. ಓವರಾಲ್ ನಿಕ್ಕಲು ದಾದ ಎನ್ನದಾರು ಐನು ನೀಟಾದ ಕ್ಲೀನಾದ ಪ್ರಸ್ತುತ ಮಲ್ದಾರು. ನಿಕ್ಲೆಗ್ ಅಭಿನಂದನೆಲು. ನನ್ನ ದುಂಬಗ್ ಕುಡಲ ಎಡ್ಡೆ ಮಲ್ಪರೆ ಪ್ರಯತ್ನ ಮಲ್ಪರೆ. Thank you. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರ ಕೊಡ್ತಾರೆ Akshaya kitchen equipments, Akshaya Aquatech, Aruna masala, Amrit noni ಇಂಚನೆ ಮಾತ ಪ್ರಾಯೋಜಕರ ನಕ್ಲೆಗ್ ಮೋಕೆದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದುಲ. ಇರ್ಬೇರೆ ತೀರ್ಪುಗಾರರ ನಕ್ಲೆಗ್ ಗೌರವದ ಸೊಲ್ಮೇಲು. ವೇದಿಕೆದ ಮೇಲೆ ಭತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ತಂಡದ ಕಲಾವಿದರ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಕಾರ್ಯಕ್ರಮ ತೋಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರ ಪಂಡ ನಿಕ್ಲೆಗ್ ಮೋಕೆದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತಂದುಲೆ. ಅಂಚನೆ ನನ್ನ ಬರ್ಪಿನಂಚಿನ ಸಂಚಿಕೆಗೆ ನಮ್ಮ ಮಾತೆಲ್ಲ ಕಾತೊಂದು ಪುಗ.